ಅಂದು ಪಾಗಲೆ ಮೂಲೆ ಪಾಗಲು ಮಾರಲೇದಿ ಸಾವದ ಕೆಲವದ ಬರ್ಪ ಮಾರೆ. ಹಲೋ ತೋಜಂದುಲ್ಲೇನಾ ಬಿರ ಲೈವ್ಗೆ ಬರ್ತೇನು ಪಾತೆಲ್ಲಿ ಯಾನು ಕೋಡೆತ ಎನ್ನ ಜಿಂಜಿದೊಂಜಿ ಬರ್ತೀನಿ ಆಯಕ್ಕ ಎಂಚೊಲ್ಲರೊಂದು ಬಿಂದು ಶೆಟ್ಟಿನ ಮಿತ್ತಿರು ನೋಟಿಫಿಕೇಶನ್ ಬರೋದುಂಟು ಕಮೆಂಟ್ಸ್ ಪಾಡ್ನ ಎಂಚ ತೋಜೊಂದುಲ್ಲೇನಾ ಹಲೋ ಹಾಂ ಹಾಯ್ ತೋಜೊಂದುಲ್ಲೇನಾ ಪುನೀತ್ ಇತ್ತೆ ಈರು ತೂಡೆ ಕಮೆಂಟ್ಸ್ ಅಕ್ಲೆ ಸಮರಡ್ ದಿಕ್ತಿಲ್ಲ ಎಂಚಿ ಸಾವದ ಮಾರಿಲಿ ಕೆಲವದ ಬರ್ಪ ಪಿಟ್ಗಮ್ಮಿ ದುರ್ಸು ಬಟಾಕಿಲ್ಲ ಕನೆ ಅಂತೂ ಎಂಕೊಂಜಿ ನೆಟ್ಟೊಂಜಿ ಆಪು ನಂಗೆ ಆಪ್ಷನ್ ಇತ್ತು ದೊಡ್ಡ ಒಂಜೇ ಬಿಟ್ಟು ದೀತ್ವೆ ಮಂಡೆಗೆ ಬಾಸಿದ್ದೇನೆ ಮಾರಿ ಯಾನೊಂಜಿ ಕಾಮಿಡಿ ಮೂಡು ಪೊಗ್ಗುದಿನ ಮಾರೆ ಮಾಲತಿ ಕೊಟ್ಟಿಯನ್ನ ಹಾಯ್ ಕತ್ತಲೆ ಕೋಣೆಡು ಉಲ್ಲ ಎಲ್ಲ ಪುರ್ಸತಿ ಎಣ್ಣಿ ಬೈದೀನಿ ಅಂಚ ಕೆಲವದಕ್ಲು ಖುಷಿ ಅಪ್ಪನ ಹಾಯ್ ಪೃಥ್ವಿ ಹಾಯ್ ದೀದಿ ಹಾಯ್ ಸೂಪರ್ ಡಾನ್ಸ್ ಮೇಡಮ್ ಥ್ಯಾಂಕ್ ಯು ಶ್ರುತಿ ಅಖಿಲೇಶ್ ಪುನೀತ್ ಇರು ತೂವೊಂದುಪ್ಪುಲೆ ಪೆಟ್ಗ ಮೇಲೆ ಕೆಲವದ ಬರ್ಪ ಒಂಜಿ ಸುತ್ತು ಕಮ್ಮಿದ ಪೂರ ಬರ್ಪ ಒರ್ತಿ ಮೂಗುತ್ತಿ ಎಲ್ಲೇನಿಲ್ಲ ಚಾನ್ಸ್ ಮಲ್ಪೆರು ಬಂತಲ್ಲ ಚೇಂಜ್ ಮಲ್ಪೆರು ಬಂತಲ್ಲ ಅಂದು ಮೂಗುತಿ ಎಲ್ಲ ಇಂಚಿನ ಚೇಂಜ್ ಮಾಡಿ ಎನ್ನ ಬರಿತಂಗಡಿ ನಾನು तीर हिंदी में बात करो दीदी हिंदी में आप बात करो मैं आपको रिप्लाई देती हूँ रश्मि मंगलोर नमस्ते पृथ्वी आप बहुत अच्छा डांस करते हो थैंक यू पृथ्वी थैंक यू ಮಾಲತಿ ಕೋಟೆಯನ್ನು ಅಡುಗೆ ಕೋಣೆಯಲ್ಲಿ ಅರಳಿದ ಅದು ನೈಟಿಗೆ ಒಂದು ಕಾಮಿಡಿ ಮಾಡಿದ್ದು ಜಾಲಿಯಾಗಿದೆ ದ आंटी सो जाओ अगर आपको नींद आता है तो आप सो जाओ आपको इतना तकलीफ होता है तो आप क्यों मेरा लाइफ पे आए आपको किसी ने बुलाया क्या जाओ आप जाओ रुको तुझे तकलीफ हो रहा है ना बहुत रुको करती हूँ हाँ अंची नेन पूरा दित्त दक्कोड अंची पूरा डांस सूपर मैम इनित डांस मस्त अंद ಒಂದು ಡ್ರೆಸ್ ಬರ್ದಿತ್ತೀನಿ ಥ್ಯಾಂಕ್ ಯು ಸೆಡ್ ಓಡಿ ಮಾಂಟು ಹಾಯ್ ಸಾರಿಕಾ ಶೆಟ್ಟಿ ಪ್ಲೀಸ್ ಪಾಸ್ ಆನ್ ಮೈ ರಿಗಾರ್ಡ್ಸ್ ಟು ಸೋನು ಬಿಚ್ಚು ಆ್ಯಂಡ್ ಅಣ್ಣ ಎಸ್ ಶೂರ್ ಡಿಯರ್ ಆಕಲು ತಗೊಂಡು ಎಲ್ಲರು ಸಮಾಂಡೆ ಇತ್ತೆ ನೆಟ್ವರ್ಕ್ ಇನ್ನೊಮ್ಮೆ ಏನು ತೋಜೊಂದಿಲ್ಲ ಇಮೆ ನಾನು ಈ ಎನ್ನ ಸೋನು ಹಂಚಿಡ್ದು ಒಂದಿಲ್ಲ ನೆಟ್ವರ್ಕ್ ಇತ್ತು ಸರಿ ಅಣ್ಣ ಶಾಲಮ್ಮ ಬಾಲೆ ಎಂಚೊಲ್ಲೆ ಬಾಲೆ ಜೆತ್ತೆನಾ ಚಂದನ್ ಮಂಡಲ್ ರಿಮೂವ್ ఆయన ಮಂತಾನೆ ಚಂದ ಎಂಚಿನ ಮಂತೀನಿ ಎಂಚಿನ ಬರೀ ಚಂದನ ಮಂಡಲ್ ಉಂತಲ್ಲ ಒಂಜಿ ನಿಮಿಷ ದಾದ ಪಾಡಿಯೇ ಪುನೀತ್ ದೆತ್ತೆ ఆయన ದೆತ್ತೆ అని ತೂಂದು ಪುಲೆವೆ ಮುಲ್ಪ ಎಂಕ್ ತೋ ಅವು ಬಕ ಇಂಚ ಬರ್ಪುಜಿ ಎಂಕ್ ಲೈವ್ಡ್ ಮಾತ್ರ ಇಪ್ಪುನಕ್ಲೆ ತೋಜಿನಕ್ಲ ಕಮೆಂಟ್ಸ್ ಇಂಚ ಬರ್ಪುಜಿ ದಾದ ಬರ್ದಿತ್ತೆ ಬಾಲ ಇತ್ತೆ ಜಿತ್ತಿನಿ ಸಿಸ್ಟರ್ ನನ್ನ ಲಕ್ಕೊಂದು ಪಂದೆ ಬಾಲದ ಪುದರ್ದಾದ ದೀತರು ಶಾಲಂ ಕ್ಲಿಯರ್ ಉಂಡಿತ್ತೆ ಕ್ಲಿಯರ್ ಉಂಡೆ ಓಕೆ ಡಾನ್ಸ್ ಶೋಕ್ ಮಲ್ಪೋರು ಥ್ಯಾಂಕ್ ಯು ಡಿಯರ್ ಬಿಂದು ಥ್ಯಾಂಕ್ ಯು ನೈಟ್ ಶಿಫ್ಟ್ ಬಾಲ ಇವಾಗ ಅಂಚ ನೈಟ್ ಶಿಫ್ಟಾ ಸ್ಲೈಡ್ ಸ್ಟಿಲ್ ರನ್ನಿಂಗ್ ಬೋಟ್ I have a crush on Ahan Pandey celebrity. When you would not tell Kevar myself. Jai ho Kelada Jai ho. How is here? तुम्हारा माँ को बोलो साले चल भाग अंचिना नोड़ाएगा विशुन तुम्हारा माँ को बोलो ओके चल भाग अभी ಶ್ರೇಯಸ್ ನಾಯಕ ಹಾಯ್ ಎಂಚೊಲ್ಲರು ಸೌಖ್ಯ ಈರೆಂಚೊಲ್ಲರು
ಇತ್ತೆ ರಾತ್ರಿಗೆ ಹಂಚಿನಿ ಪುರ ಕೆಲವದು ಪುರ ಪೆಟ್ಟುಗ ಮೇಲೆ ಬರ್ಪ. ಹಾಯ್ ಪಾಟೀಲ್ ಯುಗ್, ಹಾಯ್ ಸಾರಿಕಾ, ಹಲೋ ಮೇಡಮ್, ಹಾಯ್, ಹಲೋ ಬಾಬೀಜಿ, ಅಮಿತ್ ರಾಜ್, ಆಶಿತರಾವ್, ಇರ್ನ ಬ್ಯಾಂಗ್ಳೂರ್ ಅಮ್ಮ ತೂನಗ ಖುಷಿ ಹಾಕ್ಕೊಂಡು ಆರ್ GSPನ ಜಸ್ಟ್ ಎಸ್ ಆರ್ ಕೊಂಕಣಿ ಅಕ್ಕಲು ನೈಟ್ ಜೀವ ಶಾಲ ಬರ್ಬಿ ಅಕ್ಕಲು ನೈಟ್ ಅಂದಿಯ ಕೆಲವದು ಪೆಟ್ಟಿಗೆ ಮೇಲೆ ಬರ್ಪೆ ಒಂದು ಲೈವ್ ಮಾತ್ರ ತೂಯರ್ ಆಪಿನ ಕಮೆಂಟ್ಸ್ ಇಂಚೆ ಬರ್ಪಿಜಿ ಇಂಚೆ ಬತ್ತನ ದೆತ್ತದು ಬ್ಲಾಕೆ ಮಂತು ಬಾಡುವೇನು. ಹಾಯ್, ಐ ಆಮ್ ತಮಿಳ್ನಾಡು. ಮಾನಸ್ ಚಾ ಇನಿದಾದ ಸ್ಪೆಷಲ್ ಮಲ್ದರ್ ಮನಸ್ಸಿಗೆ ಇನಿ ಹೆಂಗೆ ತೆತ್ತಿ ರಶ್ಮಿ ಇರೆಗದಾದ ಸ್ಪೆಷಲ್ ಮರಳಿ. ನೀವು ಮತ್ತೆ ನಿಮ್ಮ ಯೂಟ್ಯೂಬ್ ಲೈವನ್ನು ಪ್ರಾರಂಭಿಸಿದ್ದೀರಾ? ನೀವು ಮತ್ತೆ ನಿಮ್ಮ ಯೂಟ್ಯೂಬ್ ಲೈಫನ್ನು ಇಂಚಿನ ಬರೆಪರ ಮರೆಂಕು ಬಿರಿ ಬಿರಿ ಪೂನುಂಡು ಮೇಡಮ್ ಇರ್ನ ಇಲ್ಲಾಡು ಬಿಕ್ಕಳಿಕೆರೆಗೆ ಜಾಸ್ತಿ ಒಯ್ದು ಬಿಕ್ಕಳಿಕೆ ಇರ್ನಿಲ್ಲಾಡು ಬಿಕ್ಕಳಿಕೆ ಹೌದು ಇಂಚಿನ ಬಿಕ್ಕಳಿಗೆ ಒನ್ಪೇರ ಮರಳಿರ್ ಪೂರ ಬರೋದು ಅಂದು ಮಲ್ಲೇಜಿ ನಿಕುಲು ಗಿಡ ಪುಲಾಗ್ಲೇನೆ ಎಂಕ ಅವು ಎದುರೆದುರೆ ಪೋಂಡು. ಐ ಆಮ್ ಲೀವ್ ದುಬೈ ಬೊಕ್ಕ ಸಿಸ್ಟರ್ ಬಾರಿ ಪೊರ್ಲು ತುಜುವರು. ಥ್ಯಾಂಕ್ ಯು ಡಿಯರ್, ಥ್ಯಾಂಕ್ ಯು. ಬಾಲೆಜಿತ್ತೇನಾ ಅಂಚೆ ನೈಟ್ ಶಿಫ್ಟ್ ಅತ್ತಾನೆ ನಿಕುಲು ಅಲ್ಪನೇ ಉಳ್ಳರತ್ತ ಅಬ್ರಾಡ್ ಉಳ್ಳರತ್ತ ಶಾಲಮ್ಮ ಮಧು ಅಗರ್ವಾಲ್ ಇಂಚೆ ಮಂತೊಂದುಲ್ಲೇರು. ಹಾಯ್ ಬೊಕ್ಕ ನಿಕುಲ ಲೈಫ್ ಪುರ ದಾದ ಅವನುಂಡು ಪಲ್ನಿಗೆ. ಅನಿತಾ ಹಾಯ್ ಶಾಲಂ ಇಜ್ಜಿ ಸಿಸ್ಟರ್ ಯಾನು ಊರು ಪತ್ತೆ ಓ ಊರುಡುಲ್ಲರ ಮೇಡಮ್ ಬಿಕ್ಕಳಿಕೆ ಪಂಡ ಎಕ್ಕಲೆ ಬಿಕ್ಕಳಿಗೆ ಬಣ್ಣ ಎಕ್ಕಲೆ ಬಿಕ್ಕಳಿಗೆ ಬಣ್ಣ ಎಕ್ಕಲೆ ಯಾನು ಎಕ್ಕಲೆ ಕುಟ್ಟೋದಿಲ್ಲನ ಮುರಾಣಿ ಲೆತ್ತೊಂದು ಬತ್ತೆ. ಓ ಅಂಚನ ಎಂಕ್ ತರಕಾರಿ ಆ ನೀರಿನ ಅಟಿಲ್ದ ಅಭಿಮಾನಿಯಕ್ಕೆ ಓ ಅಂದ ಎನ್ನ ಅಟಿಲ್ದ ಓ ಅಂಚ ಗಿವ್ ಮಿ ಎ ಶೌಟ್, ಐ ವಿಲ್ ಸೂಪರ್ ಚಾಟ್. ನನ್ನ ಕಮೆಂಟ್ ಕೂಡ ಓದಿ ಇತ್ತನು. ನೀವು ನನ್ನದು ಬಗ್ಗೆ ಕೇಳಿದ್ರಲ್ಲ, ನಾನು ಏನು ಜಾಬ್ ಮಾಡ್ತೀನಿ, ನನ್ನದು ಏನು ಸ್ವಂತ ಬಿಸ್ನೆಸ್ ಏನು ಎಲ್ಲ ಕಂಪ್ಲೀಟ್ ಡೀಟೇಲ್ ನೀವು ನನ್ನ ಯೂಟ್ಯೂಬ್ಗೆ ಹೋಗಿ ನೀವು ಜಸ್ಟ್ ನಾನು ನಿಮ್ಮನ್ನು ಇವತ್ತು ಫಸ್ಟ್ ಟೈಮ್ ನೋಡೋದು ಲೈವಲ್ಲಿ ನೋಡೋದು. ಯಾಕಂದರೆ ಕೆಲವರು ಬರ್ತಾರೆ ಅವರದ್ದು ಒಂದು ಕಮೆಂಟನ್ನು ನೋಡಿ ಅವರ ಪ್ರೊಫೈಲ್ ನೋಡಲಿಕ್ಕೆ ಅಂತ ಹೇಳಿ ಬರ್ತಾರೆ ಕೆಲವರು, ಗೊತ್ತಾಯ್ತಾ. ನಾನು ಇದುವರೆಗೆ ನಿಮ್ಮದು ಒಂದೇ ಒಂದು ಕಮೆಂಟ್ ನನ್ನ ವೀಡಿಯೋದಲ್ಲಿ ನೋಡಲಿಲ್ಲ. ನನ್ನ ಬಗ್ಗೆ ಅಷ್ಟೊಂದು ಕ್ಯೂರಿಯಾಸಿಟಿ ಇದ್ದರೆ ನನ್ನೊಂದು ಯೂಟ್ಯೂಬ್ ಚಾನಲ್ಗೆ ಹೋಗಿ ಅಲ್ಲಿ ಉಂಟಲ್ಲ ನನ್ನ ತುಂಬ ವೀಡಿಯೋ ಇದೆ, ನನ್ನ ಬಗ್ಗೆ ಕಂಪ್ಲೀಟ್ ಡೀಟೇಲ್ ಕೊಟ್ಟಿದ್ದೇನೆ. ಇನ್ನು ತುಂಬ ಹಳೇದು ಫ್ಯಾನ್ಸ್ ಇದ್ದಾರೆ, ಅವರಿಗೆ ನನ್ನ ಬಗ್ಗೆ ಅವರು ಹೋಗ್ತಾರೆ. ಅದಕ್ಕೋಸ್ಕರ ನಿಮಗೆ ಒಬ್ಬರಿಗೆ ನನ್ನ ಡೀಟೇಲ್ಸ್ ಕೊಡಲಿಕ್ಕೆ ಆಗೋದಿಲ್ಲ. ನನ್ನದೇ ಒಂದು ಅರ್ನಿಂಗ್ ಸೋರ್ಸ್ ಇದೆ, ನಾನು ಏನೆಲ್ಲ ಮಾಡ್ತೇನೆ ಅಂತ ಹೋಗಿ ನೋಡ್ಬೋದು ಬ್ಲಾಗಲ್ಲಿ, ಆಯಿತಾ. ಈರು ನೆಕ್ಸ್ಟ್ ರೆಸಿಪಿ ತಂದೂರಿ ಚಿಕನ್ ಮನ್ಪುಲಿ ತೂಕ ಆಶಿತ ತೂಕ ಮನ್ಪುಗ ಎಂಕ ಆಪುಜಿಂದ ಓಲೆಜ್ಜಿ ತೂಕ ಆಂಡ ಮನ್ಪುಯನ್ನ ಸ್ಪೆಷಲ್ ರೆಸಿಪಿ ಮಲ್ತಾಡ ಫುಲ್ಲು ರೆಸಿಪಿ ಬ್ಯೂಟಿ ಪಾರ್ಟಿ ಪಾಂಡಲ್ಲ. ಓಕೆ ಶ್ಯೂರ್. ಎನ್ನ ಮಗನ ಪುದರ್ ಈತನ್ ಸಿಸ್ಟರ್. ಓ ನೈಸ್ ನೇಮ್. ಗುಡ್ ನೈಟ್ ಶ್ರುತಿ ಪನೊಂದುಲೇರು. ಗುಡ್ ನೈಟ್. ರಾಹುಲ್ ರೆಡ್ಡಿ ನಿನ್ನ ಅಮ್ಮ ಬೇವರ್ಸಿ ಪೊಯ ಲಕ್ಕೆ ಪೊಯ ನಿಖುಲ್ ಪುರ ಮಾರಿಲಿ ಇತ್ತೆ ಬರ್ಪಿನ ನಿನ್ನ ಅಮ್ಮಗೆ ಬಂದ್ಮೆ ಬೇವರ್ಸಿ ಪೋ ಲಕ್. ಐಕ್ಲೇಬ್ರ ಅಂಚಿನ ನೋಡು ಖಾಲಿ ತೂಯರಾಕ ನಾವು ಐಕ್ಲೇಬ್ರ ದಾಲ ಮನ್ಪೆರ ಪೂಜಿ ಖಾಲಿ ಮೂಲ್ ಬರ್ತದೆ ನ ಇಂಚಲ ಅನ್ಪೆರ ಒಂದು ಐಕ್ಲೇಬ್ರ ಆಯ್ತು ತುಳು ಬರಂದೆ ನಾ ಬೇವರ್ಸಿಂದ ಬರ್ದಿನ ರೆಡ್ಡಿ ಐಕ್ಲು ಪುರ ಕೆಲವದು ಪುರ ಉಣ್ಣದ ಕೈಟ್ ಮನ್ಪೆರಾದಿಂದ ದಾಲ ಮನ್ಪೆರ ಪೂಜಿ ಐಕ್ಲಿ ಖಾಲಿ ಬಹು ಒಂದು ಕೊರೆತೊಂದು ಉಪ್ಪೋಡು ರೆಡ್ಡಿಂದ ಐಕ್ಲೇ ಬರ್ಪುಣು ರೆಡ್ಡಿಲೇ ಬರ್ಪುಣು ತೆಲುಗು ದಾಂಡಲ್ಲ ಐಕ್ಲೇ ಬರ್ಪುಣು ಭಾಷೆ. ಅಟಿಲ್ದ ಟಿಪ್ಸ್ ಪೂರ ಕೊರ್ಲೆ ಕಿಚನ್ ಪುನಗ. ಓಕೆ ಶ್ಯೂರ್ ಅಕ್ಕ ಪ್ಲೀಸ್ ವರ ಇತ್ನ ಬಿಗ್ಗೆಸ್ಟ್ ಫ್ಯಾನ್ ಕ್ರಿಯಾಂಶ್. ಗುಡ್ ನೈಟ್ ಮಲ್ಲೆ, ಹೀ ಈಸ್ ವಾಚಿಂಗ್ ಆ್ಯಂಡ್ ಲಿಸನಿಂಗ್ ಟು ಯುವರ್ ಲೈವ್ ವೆರಿ ಇಂಟ್ರೆಸ್ಟಿಂಗ್ಲಿ. ಕ್ರಿಯಾಂಶ್ ಬೇಟಾ ಗುಡ್ ನೈಟ್. ಓಕೆ ಲವ್ ಯು ಬೇಟಾ, ಲಾಟ್ಸ್ ಆಫ್ ಲವ್. ಓಕೆ ಕ್ರಿಯಾಂಶ್
రెడ్డి అకులు పుర ఉండత తెలుగు ಅಂಡಲ್ಲ ಅಕ್ಲಿಗೆ ತುಳು ಬರ್ಪುಣು ಕೆಲದು ಪುರ ದಾಲ ಮನ್ಪೆರ ಆಪುಜಿ ರೆಡ್ಡಿ ನಿಂಗೆ ಎಷ್ಟು ಅಪ್ಪಂದಿರ ಹಾಗೆ ನಾನು ತೂಯರಾಪುಣು ಕಮೆಂಟ್ ಮಾಡ್ರೆ ಬರ್ಪುಜಿ ಲವ್ ಯು ಬತ್ತಿ ಅವು ಎಂಚಿನ ಬತ್ತಿಗೆ ಅವು ಎಂಚಿನವೇ ಅತ್ತು ಎನ್ನೆಟೆ ಪೂಲ ರಪಕ್ಕನ್ನು ಡಿಲೀಟ್ ಮನ್ಪೋ ಆಮೆಟ್ಟು ಪೋದು ಎತ್ತದು ಬ್ಲಾಕ್ ಮನ್ಪು ಕೆಲದು ಪುರ ಅವು ಹೆಂಗಿನ ಲವ್ ಯು ಬತ್ತಿ ಬಣ್ಣದಾದ ಬೇವು ಇಮಿಟ್ಟು ದಿಪ್ಪು ಕೆಲವು ಪುರ ದಿಪ್ಪು ಅಲ್ಪಡ್ದು ಸೈಟ್ ಮಲ್ಲೆ ಜನ ಮಗೆ ಸೋನು ಕುಲ್ತಿ ಮೂಲು ಲ್ಯಾಪ್ಟಾಪ್ ಆಯ್ ಹ್ಯಾಂಡಲ್ ಮಂತೊಂದುಲ್ಲೆ ದಾದ ಮನ್ಪುನು ಪೂರೆಲ್ಲ ಒಂಜೆಲ್ಲ ಕೊಪ್ಪುಜೇರು ಒಂಜಿ 80% ಜನ ಎಡ್ಡೆ ಪುರಿ 20% ದೆತ್ತು ಬಾರ್ದಿ ನಕ್ಲು ಬರ್ಪೇರು ದಾಯಪಣ್ಣ ಐಕ್ಲೆಗ್ ಮನ್ಪೆರ ಆಪುಜಿ ದಾಲ ಅಪಗ ಎಡ್ಡೆ ಮಂತಿ ನಕ್ಲಿಗೆ ಬರ್ಪೇರು ಬಕ್ಕ ದಾಲ ಮನ್ಪೆರ ಆಪುಜಿ ಮೊಕ್ಲಿಗೆ ಮೊಕುಲು ಪುರ ದಾದ ಗೊತ್ತುನ ಅತೃಪ್ತ ಆತ್ಮ ಮೊಕುಲು ಲೈಫ್ ದಾಲ ಮನ್ಪೆರ ಆವಂದಿ ನಕುಲು ಬತ್ತದ ಇಂಚ ಮನ್ಪಿನಿ ಲೈಫ್ ಅಚೀವ್ ಮಂದಿ ನಕುಲು ಏರೆಗ್ಲ ದಾಲ ಪನ್ಪುಜೇರು ಅಕ್ಕಲ್ನ ಶತ್ರು ನಕಲೆಗ್ಲ ಪನ್ಪುಜೇರು ಅಕುಲು ದೇಪಣ್ಣ ಅಕ್ಕಲ್ನ ಲೈಫ್ ಆತು ಸ್ಟ್ರಗಲ್ ಬತ್ತದ ಉಪ್ಪಿರು ಅಕುಲು ಒರಿಯಾಗ ಹಾಳು ಬಯಕುಜೇರು ಒಂದು ಪೂರ ಕೈಟ್ ಮನ್ಪೆರ ಆವಂದಿನ ಲೈಫ್ ಸಾಧನೆ ಮನ್ಪೆರ ಆವಂದಿನ ಬರ್ಪಿನಿ ಇಂಚ ಆಯ್ತು ಒಂಜಿ ಮೂಜಿ ತೆಟ್ಟಲು ಬತ್ತದ ಎತ್ತದ ಎನ್ನ ಮಗೆ ಸೋನು ಕುಲ್ದೆ ಇಮಿಟ್ ಬ್ಲಾಕ್ ಮಂತೊಂದುಲ್ಲೆ ಅಕ್ಲಿಗೆ ದಾಲ ಮನ್ಪೆರ ಆಪುಜಿ ದೇಪಣ್ಣ ದಾದ ಗೊತ್ತಿನ ಕೆಲದ ಬರ್ಪಿರತ ದೇಪಣ್ಣ ಅಕುಲು ಒಂಜಿ ಪುಂಜೋಗ ಬತ್ತದ ಇಂಚ ಪನ್ನೋಡ ಅಕ್ಲ ಅಪ್ಪೆಗೆ ಎತ್ತು ರೆಸ್ಪೆಕ್ಟ್ ಕೊರುವೇರು ಮೊಕುಲು ಬಾಕಿದ ಪುಂಜೋಲ್ಗೆ ರೆಸ್ಪೆಕ್ಟ್ ಕೊರದಿನ ಅಕಲು ಮೊಕುಲು ಅಪ್ಪೆಗೆ ಎತ್ತು ರೆಸ್ಪೆಕ್ಟ್ ಕೊರುವೇರು ಅವು ಪುರ ಬಾತಿರ್ದಲ್ಲ ಸುಕ್ಕ ಹೆಜ್ಜಿ ಅಂಚ ಪದ್ರಾಡಾಂಡು ಪಾಪ ಕೆಲದಕ್ಲು ಪುರ ಜೆಪ್ಪಿರ ಅಂದಿತ್ತೆ ಮ್ಯಾಮ್ ಇರು ಟೆನ್ಷನ್ ಮಲ್ಪೋಚಿ ಇಂಚಿನ ಕಜಾವಲು ಬರ್ಪ ಕಜಾವಲು ಬತ್ತು ನಾವೇನು ಒಂದೇ ಅಲ್ಲ ಗೊತ್ತು ಅಂಚೆ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ಲಾಟ್ಸ್ ಆಫ್ ಲವ್ ಫ್ರಮ್ ಕ್ರಿಯಾನ್ಶ್ ಅಂಚೆ ಪುರ ಕತೆ ಇತ್ತೆ ರಾತ್ರಿ ಪುರ ಉಣ್ಣತ್ತ ಮಿಡ್ ನೈಟ್ ಅನ್ನಗ ಪುರ ಅಕ್ಲಿ ಬರ್ಪಿನ ಹೈಯೆಸ್ಟ್ ನಾರ್ತ್ ದಕ್ಲು ಅಕ್ಲಿ ಪುರ ಸೈ ಒಂದು ಅಂಚೆ ಎಲ್ಲ ಬರ್ಪಿನಿ ನಿಂತೀನಿ ಎಲ್ಲ ಕಣ್ಣಣ್ಣಲ್ಲ ಪಂಡೆ ಎಲ್ಲ 11 ಗಂಟೆ ಬರ್ಪೆ ಪಂಡದು ಬಕ್ಕ ಹಿಂಗೆ ಕಾಂಡು ಇತ್ತೇನೆ ಬರ್ಕ ಪಂಡದಾಂಡು ಎಲ್ಲ ಕೂಡ ಪಿದೆ ಸೈಟ್ ಪೋಯರುಣ್ಣ ತಪಂಡದು ಮಂಚ ಎಲ್ಲ ತೂಡು 10 ಜಯತಾಜಿ ಹಣ್ಣು ಬಕ್ಕ ನಿಕ್ಲಂಪುರ ವನಸಾಂಡ ಪುನೀತನ ವನಸಾಂಡ ಪಾಪ ಪುನೀತನ ಒಂಜಿ ಎಡ್ಡೆ ಸಪೋರ್ಟರ್ ಪ್ರತಿ ಒಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ಕಾಮಿಡಿ ವೀಡಿಯೋ ಎತ್ತುನಾಡ ಪಾಪ ಫಸ್ಟ್ ಪೋದು ಸ್ಟೋರಿಡ್ ಮೆನ್ಷನ್ ಮಂತ್ ಪಾಡುವೆರು ಪುನೀತ್ ಇರೆಗ್ ಥ್ಯಾಂಕ್ ಯು ಸೋ ಮಚ್ ಈರನ್ನ ಏಪಲ ಈರೊಂಜಿ ಎನ್ನ ಕ್ಲೈಂಟ್ ಅದೆಲ್ಲ ಬೈದರು ಅಂಚೆನೆ ಈರ್ನ ಫ್ಯಾಮಿಲಿದೆಲ್ಲ ಎಂಡ ಶೇರ್ ಮಲ್ದರು ಸೊ ಈರನ್ನ ಒಂಜಿ ಬೆಸ್ಟ್ ಸಪೋರ್ಟರ್ಲ ಥ್ಯಾಂಕ್ ಯು ಸೋ ಮಚ್ ಪುನೀತ್ ಓಕೆ ಪುನೀತ್ ರಾಜ್ಕುಲಾಲ್ ಇರೆಗೊಂಜಿ ದಿಲ್ ಸೆ ಧನ್ಯವಾದ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ಪ್ಲೀಸ್ ಇಗ್ನೋರ್ ಸಚ್ ಜಲಸ್ ಪೀಪಲ್ ಅಂದಿ ಆಕ್ಲೆ ದಾಲ ಮನ್ಪೆರಾಪಜಿ ಬಕದಾದ ಅನ್ಪುನು ಬ್ಯಾಂಗ್ಳೂರ್ ಅಮ್ಮ ಎಂಚುಲ್ಲೇರು ಆರು ಸೌಖ್ಯ ಆ ರೀತಿ ಅವು ಇವರೊಡು ಬರ್ಪೇರಾರು ಐತೆ ಪೋತೇರು ಬ್ಯಾಂಗ್ಳೂರ್ ಉಳ್ಳೇರು ಅಲ್ಪಲ ಒಂತೆ ಬಡ್ಸೊಂಡಿಗೆ ಸಾರಿಗೆ ಬಡ್ಸವನ್ನ ನೆನಪ ನಿಕ್ಲ ಊರುಡು ಬಡ್ಸೊಂಡತ ಮುಂಬೈಡು ಇತ್ತೆಂಚೊಂಡು ಕಮ್ಮಿ ಅಂಡ ಬೊಲ್ಲಪುರ ಬೈದಿನ ತೋಜುನು ಐಟ್ ಬಾಯ್ ಸಿಸ್ಟರ್ ಗುಡ್ ನೈಟ್ ಬಾಲೆ ಜೆತ್ತಿ ನನ್ನ ಜೆಪ್ಪುನು ಓಕೆ ಓಕೆ ಡಿಯರ್ ಬಾಯ್ ಗುಡ್ ನೈಟ್ ಯಾನ್ಲೆತ್ತೆ ಇಡೆಗೆ ಹೆಣ್ಣು ಮಂತೊಂದುಲ್ಲೆ ಓಕೆ ಲವ್ ಯು ಆಲ್ ಎಂಕ್ ಪೂರ ಸಪೋರ್ಟ್ ಮಂತಿನಕ್ಲಿ ಪೂರ ಗಾಡ್ ಬ್ಲೆಸ್ ಯು ಕರೆಕ್ಟ್ 16 ಗಂಟೆಗೆ ನಾನು ಎಂಡ್ ಮಂತೊಂದುಲ್ಲೆ ಸೊ ಮಾತೆರ್ನಲ ನಿಕುಲು ಎನ್ನಿನ ಅಂಚಿನ ಪೂರ ವಿಶ್ಲ ಕಂಪ್ಲೀಟ್ ಆವಡು ಫುಲ್ಫಿಲ್ ಆವಡು ಎನ್ನಲ ಒಂಜಿ ಬ್ಲೆಸ್ಸಿಂಗ್ ಖಂಡಿತವಾದ್ಲ ನಿಕ್ಲಿಗೆ ಉಪ್ಪುಂಡು ಮಾತೆಲ್ಲ ಒಂಜಿ ದಾದ ಗೊತ್ತನೆ ನಾನು ನಿಕ್ಲಿಗೆ ಒಂಜಿ ಮಾತೆರೆಗ್ಲ ಒಂಜಿ ಪನ್ಪಿನಿ ಕಾಂಡೆ ಲಕ್ಕದುಂಡತ ಪಾಸಿಟಿವ್ ಅದೇ ಅಫರ್ಮೇಷನ್ ಬರೆಯೊಂದು ಬಲ್ಲೆ ಪಾಸಿಟಿವ್ ಅದೇ ಅಂದಮೇಲೆ ಎಸ್ ನಿಕ್ಲಿಗೆ ದಾದಾಂಡಲ ಒಂಜಿ ಡ್ರೀಮ್ ಉಂಡು ಆ ಒಂಜಿ ಡ್ರೀಮ್ ಫುಲ್ಫಿಲ್ ಆಪುಜಿ ಅವೇನು ಎಂಕ ಆಂಡ್ ಪಂಡದು ಎನ್ನದು ಬಂತೊಂದು ಬಲ್ಲೆ ಬಕ ಯಾನು ವಿಷನ್ ಬೋರ್ಡ್ ಪಂಡದು ಒಂಜಿ ಕೊಡ್ತಿತ್ತೆನ್ನ ಒಂದೆಟ್ಟು ಪೋದು ಚೆಕ್ ಮನ್ಪುಲೆ ಪಸತ್ತೆನ್ನ ಲೈವ್ ಅಟೆಂಡ್ ಆತಿನಕ್ಲು ಒಂಜಿ ಚೆಕ್ ಮನ್ಪುಲೆ ಪೋದು ವಿಷನ್ ಬೋರ್ಡ್ ಪಂಡದು ಉಪ್ಪುಂಡತ ಐಟ್ ನಿಕ್ಲ ದಾದ ಡ್ರೀಮ್ ಉಂಡು ಅವೇನು ಸ್ಟಿಕ್ ಮನ್ಪುಲೆ ಒಂಜೊಂಜಿ ಬಕ ಕಾಂಡೆಲಕ್ಕದು ಡೈಲಿ ಅವೇನು ತೂಲೆ ಅವೇನು ಬಾಯ್ಡ್ ಪನ್ಲೆ ಅಚೀವ್ ಮಂತಿಲಕ ಪನ್ಲೆ ಕಾಣೆ ಡೈಲಿ ಅಫರ್ಮೇಷನ್ ಪಾಸಿಟಿವ್ ಅದು ಪನ್ನೊಂದಿತ್ತು ನಾನು ವಿದಿನ್ 21 ಡೇಸ್ದಲ್ಲ ಚೂರಾಣಲ್ಲ ಚೇಂಜಸ್ ಬರ್ಪುನು ಖಂಡಿತ ಮಂತು ತೂಲೆ ಎನ್ನ ಲೈಫ್ ದಾತಿನಂಚಿನ ಮ್ಯಾನಿಫೆಸ್ಟೇಷನ್ ದ ಮಸ್ತ್ ಮಿರಾಕಲ್ ದ ಪೂರ ನಿಕ್ಲಿಗೆ ಸ್ಟೋರಿನ ಎನ್ನ ಒಂಜಿ ವಿಡಿಯೋಡು ನಿಕ್ಲಿಗೆ ತೂವಲಿ ಓಕೆ ಸೊ ಮಾತೆರೆಗ್ಲ ಎಡ್ಡೆ ಅವಡು ಎನ್ನಲ ಒಂಜಿ ಬ್ಲೆಸ್ಸಿಂಗ್ ಉಪ್ಪುಂಡು ಓಕೆ ಗಾಡ್ ಬ್ಲೆಸ್ ಯು ಆಲ್ ಬಾಯ್ ಗುಡ್ ನೈಟ್ ಆಲ್ ಆಫ್ ಯು